ಲಾಗ್ ಒಂಜಿ ಇಂಟ್ರೋ ಐಡಿ ಮಲ್ಪುಂಡು ಇಂಚ ಇಂಚ ಮಲ್ತದ ಒಂಜಿ ಕ್ಯಾಮೆರಾ ಅಡ್ಜಸ್ಟ್ ಮಲ್ತದ ಲಾಸ್ಟ್ ಒಂಜಿ ಎಡ್ಡೆ ಪೋಸ್ ಕೊರ್ದು ಅಡೇನೆ ತಾಣು ತಾಣು. Talk to me, numbers never lie, add it up, that's me. ಅಮ್ಮೋ ಇಂಡಲ್ಲ ಕ್ಯೂಟಿ ಗುಡ್ಲ ಸಬ್ಸ್ಕ್ರೈಬ್ ಮಾಡ್ದಾನಿ ಬಲ ಅಂಬೋ పెద్ద లెప్పుడెంచమ్మా లెప్పుడెంచ అసిద్దంది నేను కిస్కోరు तुला సబ్స్క్రైబర్స్ మూల ఉంచింది ఏమిటి బల ఏల కిస్కోరు బల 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 సో కాదు రడ్డి జర కిస్కోర్లే కాదు ಏರ್ ಬಿಟ್ಟೆ ಪುಟ್ಟೆ ಇಲ್ಲ ನಾನು ಗೊತ್ತಜ್ಜಿ ಸಾರಿ ಪುಡಿಯನಿ ಅಂಬಿ. ಹಲೋ ವೆಲ್ಕಮ್ ಬ್ಯಾಕ್. ಇನ್ನಿತ್ತ ದಿನ ಶುರುವಾಯಿನಿ ಸನ್ರೈಸರ್ದು ಅಂಚ ಒಂಜಿ ರಡ್ಡ್ ಗೋವು ಬತ್ತಿತ್ತ ಅಂಚ ಐಕ್ಲೆಗ್ ಮತ್ತ ಹಾಯ್ ಮಂತದು ದಿನ ಶುರು ಮಲ್ತೇನೆ ಇಂಚ ಸನ್ರೈಸ್ ಇಡ್ಡುಂಡು ಬೇಗಲಾಗದೆ ಅಂಚತಂದು ಬೊಕ್ಕ ಎಂತ ದಿನಟ್ಟು ದಾದ ಮಲ್ಪರ ಉಂಡು ಪನ್ನಂಡು ಅಣ್ಣ ಎಂಕ್ಲೆಗ್ ಒಂಜಿ ಸ್ಟೋರಿ ತೆಗೆದನು ಐಟ್ ಒಂಜಿ ಎಲ್ಲಿಯ ಶಾರ್ಟ್ ಮೂವಿ ಮಲ್ಪನ ಐಟುಲ್ಲ ತೂಕ ನಿಂಜಿ ಸ್ಕ್ರಿಪ್ಟ್ ರೆಡಿ ಆಗ್ತದೆ. ಸ್ಕ್ರಿಪ್ಟ್ ಫುಲ್ಲು ರೆಡಿ ಅವಳು ಅವು ಆದ ಬುಕ್ಕ ಆಯ್ತಾ ದಾದ ಬೇಲೆ ಇನ್ನು ಪೂರ ಎಕ್ಸಿಕ್ಯೂಟ್ ಮಾಡ್ಬೋದು ಅಂಚ ಅದು ಎತ್ತೆಗಿತ್ತೆ ಹೆಡ್ಡೆ. ಗುಡ್ ಮಾರ್ನಿಂಗ್. ನೀರು ಪಡೆದು ಸ್ಟೇ ಹೈಡ್ರೇಟ್. ಇನ್ನಿತ್ತು ದಾದ ಬಣ್ಣಗ ರಡ್ಡ್ ಬೇಲೆ ಅವಳು ಒಂಜಿ ಸ್ಕ್ರಿಪ್ಟ್ ರೆಡಿ ಅವಳು ಬಂಡೆ ಬೊಕ್ಕೊಂಜಿ ಎನ್ನ ಲಾಗ್ ಒಂಜಿ ಇಂಟ್ರೋ ಐಡಿ ಮಲ್ಪುಂಡು ನಾರ್ಮಲ್ ಇತ್ತೆ ಒಂಜಿ ಒಂಥರ ಈ ಎಂಚ ಆನಿಮೆ ಸ್ಟೈಲ್ಡ್ ಅತ್ತನ ಕಾರ್ಟೂನಿ ಸ್ಟೈಲ್ಡ್ ಆ ಟೈಪ್ ಮಲ್ಪಡೊಂದು ಆಸೆ ಇತ್ತೆ ಎಂಚ ಆಪಣ ಗೊತ್ತಜ್ಜಿ ಟ್ರೆಂಡಿಂಗ್ ದ ಟೈಪ್ ಮಲ್ಪುಣಿತ್ತೆ ಸದ್ಯ ಒಂಚಂಜಿ ಇಂಟ್ರೋ ಮಂತದ್ದು ಎಲ್ಲದ ವೀಡಿಯೋಡು ಪಾಡೋಡು ಇಂಚಿನ ಮುಂದೆ ವೀಡಿಯೋಡು ಪಾಡೋಡು ಇನ್ನಿತ ವೀಡಿಯೋ ಮಂತದ್ದು ಇನ್ನಿತ ವೀಡಿಯೋಡು ಪಾಡುವೇನು ಇಂಟ್ರೋ ತುಲೆ ಆ ಇಂಟ್ರೋ ಸುರುಕಿ ಮಾಡಿ ಅಂಡ ನಿಲ್ಲಿ ಗೊತ್ತಾಗ್ಬಿಡತ್ತೆ ಇದು ದುಂಬತ್ತಿಪ್ಪು ಅಂಚ ಮತ್ತೆ ರೇಷನ್ ಕಂಡು ಬರೋಣ ಕೋಡೆ ಕಂದಜ ರೇಷನ್ ಇನ್ನಿತ್ತ ಕಾಣೋಡಿತ್ತೆ ಹೋದು ರೇಷನ್ ಕಾಣತ್ತದು ಬೊಕ್ಕ ಇಂಟ್ರೋ ಮಲ್ಪರೆ ಎಡಿಟಿಂಗ್ ಕುಲ್ಲೋಡತ್ತೆ ಬೊಕ್ಕ ಸ್ಕ್ರಿಪ್ಟ್ ರೆಡಿ ಅವರಂಡು ಸ್ಕ್ರಿಪ್ಟ್ ನೆನಪು ಮಲ್ತೊಂದಲ್ಲೇ ಪಂಡ ಒಂಜಿ ವಾಟ್ ಟೈಪ್ ಕಾಣಪ್ಪ ಸ್ಕ್ರೀನ್ ಪ್ಲೇ ನೆನಪು ಮಲ್ತೊಂದಲ್ಲೇ ಅಂಚ ಆದಿತ್ತೆ ಒಂಜಿ ರೆಡಿ ಮಲ್ಪರುಂಡು. ಸೊ ಲೆಟ್ಸ್ ವೇಟ್ ಬಾ ಫೈನಲಿ ಒಂಜಿ ಗಂಟೆ ಕಾತ ಒಂಜಿ ಗಂಟೆ ಹಿಡ್ದು ಕಾತೆ ಬುಕ್ಕ ರೇಷನ್ ಆನ್ ಸರ್ವರ್ ಬತ್ತಿಕ್ ನಿಲ್ತಾರೆ ಇಂಟ್ರೋ ಶೂಟ್ ಮಲ್ಪರೆ ಯಾನೊಂಜಿ ಕೆಲವು ಪೋಸ್ ಮತ್ತ ಕೊರಿ ಇಂಚ ಮಾತ ಪಂಡ ಎಂಕ್ ಇಂಚ ಪೋಡಿತ್ತೆ ನಾವು ಲಾಯ್ಕ ಗಿಂಬಲ್ ಮಾತ ಇತ್ತನ ಶೋಕಪ್ ಈ ಯಾನ್ ಎಣದಿತ್ತಿನ ಇಂಚ ಪಂಡ ಇಂಚ ಮಲ್ತದ ಒಂಜಿ ಕ್ಯಾಮೆರಾ ಅಡ್ಜಸ್ಟ್ ಮಲ್ತದ ಲಾಸ್ಟ್ ಒಂಜಿ ಎಡ್ಡೆ ಪೋಸ್ ಕೊರ್ದು ಅಡೇನೆ ತಾಣು ತಾಣು ಅಂಚ ಮನ್ಪಡೊಂದು ಎಂದಿನ ಇಂಟ್ರೋ ದಯಮಾಡಿ ಇತ್ತ ಟ್ರೆಂಡಿಂಗ್ ಉಂಡು ಹೋಗೋದಾನೆ ಅಲ್ಲು ಅರ್ಜುನ A23 ಫಿಲ್ಮ್ದ ಟೈಟಲ್ ಅತ್ತ ಒಂಜಿ ಫಸ್ಟ್ ಗ್ಲಿಮ್ಸ್ ದ ಇತ್ತ ಮ್ಯೂಸಿಕ್ ಲೋಕೇಶ್ ಕನಗರಾಜನ ಫಿಲ್ಮ್ದ. ಸೊ ಅವು ಇತ್ತ ಟ್ರೆಂಡಿಂಗ್ ಉಂಡು ಅಂಚ ಅದು ಅವೆತ್ತ ಇಂಟ್ರೋ ಮನ್ಪುಗ ಅಂದ್ ಮಂತೆ ಒಂಜಿ ಇಲ್ಲಿಯ ಮಂತೆ ತುಣುಕು ಲಾಯ್ಕಾತನ ಜಗತ್ತಜ್ಜಿ ಫಸ್ಟ್ ಮಂತಿನಿ ಮಂಡಂಜಿ ಎಡಿಟ್ ಮನ್ಪರಂಜಿ ಐಟಿ ಜಸ್ಟ್ ತಿಕ್ಕಿನ ಆತ ಅಂಚ ಇನಿ ತಿಕ್ಕಿನಿ ಅದೇ ಇತ್ತನೆ ಇತ್ತೆ ಮಂತೆರೇನು ಫಸ್ಟ್ಗೆ ಪಾಡ್ದಿಪ್ಪೆ ತುಲೆ ಎಸ್ ಎತ್ತೆಗೀತ ಇನಿ ಬೊಕ್ಕೊಂಜಿ ಬಂಟಿಕ್ಸ್ ಪಾಡ್ರುಂಡು ದಯಪಂಡೆಲ್ಲ ಒಂಜಿ ಐತಾರದ ಒಂಜಿ ಸಮಾವೇಶದ ಅದರುಂಡು ಐಕ್ಕೋಸ್ಕರ ಬಂಟಿಕ್ಸ್ ಪಾಡ್ರುಂಡು ಅವೆತ್ತ ಬೇಲೆಂಡು ಗೊಬ್ಬರೆಂಡು ಬೊಕ್ಕ ಸ್ಕ್ರಿಪ್ಟ್ ಐತ ಬೇಲೆ ನನಲವು ಪ್ರೊಸೆಸ್ಡ್ ಉಂಡು ಮೈಂಡ್ ಪ್ರೊಸೆಸ್ಡ್ ಉಂಡು ಬರೆತಿಜಿ. ಲೆಟ್ಸ್ ವೆಯ್ಟ್ ಆ್ಯಂಡ್ ತೂಕ ದಾದ ಬೊಕ್ಕದ ಪಂಡಗ ಯಾನ್ ಇಂಚಿ ತೂತು ಪಾತೆರು ಯಾನ್ ಮೊಬೈಲ್ ಇಂಚ ರೆಕಾರ್ಡ್ ಮಲ್ತೆ ನಿಕ್ಲೆ ತುಜೆ ಪವೆ ತುಲೆತ್ತೆ ಒಂದು ಇಂಚ ಉಂಡು ತುಲೆ ಒಂದಿನ ಎಂಚ ಪ್ಲೇ ಮಲ್ಪೆ Talk to me, ಸಾಂಗ್ ಉಂಡಾಯ್ತು. talk to me, numbers never lie, add it up, that's me. ಫಸ್ಟ್ಗೆ ನಾನೊಂದು ಕ್ಯೂಟಿ ಕುಡ್ಲ ಬರೆಯೋದು ಬ್ಯಾಕ್ ಗ್ರೌಂಡ್ ಐಟ್ ಬರೆದಿತ್ತೇನೆ ಬೊಕ್ಕ ಆ್ಯಡ್ ಮಂತೀನಿ ಫೋಟೋ ಅದೇನು ಈ ಫೋಟೋ ಆ್ಯಡ್ ಮಂತದ ಇಂಚ ಇಂಕ ಶೇಕ್ ಎಫೆಕ್ಟ್ ತಿಕ್ಕಿದೆ ಪಂಡ ಒಂದು ಕ್ಯಾಪ್ ಕಟ್ ಎಫೆಕ್ಟ್ ಐತ್ ಎಂದು ಐಟ್ ಲೇಯರ್ಸ್ ತಿಕ್ಕಿಜಿ ಲೇಯರ್ಸ್ ತಿಕ್ಕಿದನ ಪಾಸ್ ಉಂದತ್ತ ಲೇಯರ್ಸ್
ಒಂದು ಒಂಜಿ ಲೇಯರ್ಸ್ ಬಂದಿಟ್ಟು ದಾರ ಅಡ್ಜಸ್ಟ್ಮೆಂಟ್ ಬರೋಕುಜಿ ಬೊಕ್ಕ ಮೈನ್ ಟ್ರ್ಯಾಕ್ ಅದೊಂದು ನೆಟ್ ಲೇಯರ್ಸ್ ತಿಕ್ಕಿ ಜಿಂಕ್ ಲೇಯರ್ಸ್ ತಿಕ್ಕದನ್ನ ಪಾಡ್ದಲ್ಲಿ ಡೈರೆಕ್ಟ್ ತಂದು ದಾದ ರಿಟರ್ನ್ ಐತೆ ಕರೆಕ್ಟ್ ಕೂಡ ಸರಿತಲ್ಲ Talk to me, numbers never lie, add it up, that's me. ಆತೆ ಬರ್ಬಳ ಗೊಬ್ಬರ ಬಲ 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 ಪುಯ್ ಯಾರ ಆಸೆ ಬರೋದು ಬರ್ಪ ಜನ ಇಜ್ಜ ಪ್ರೂವ್ ಮಲ್ಪೊಂಜಿ ಪ್ರೂವ್ ಮಲ್ಪ ಬರ್ಪ ಜನ ಬಲ ಜನ ಆನ್ಲ ಬರ್ಪ ಬರ್ತೀನಿ ಅಲ್ಸ ಬತ್ತ ಜನ ಗೊತ್ತಾಗ್ಬಿಡತ್ತ ಹೇಳಿ ಗೊಬ್ಬರ ಬತ್ತತೆ ರಾಸೆ ಡುಮ್ಮ ರಾಸೆ ಪಂಡೆ ಆಯ್ ಕುಡ ರಾಸೆ ಬತ್ತನ್ನ ಬರ್ಪು ಜನ ಇಜೆ ಕೇಳ ಬರ್ಪಿ ಪಂಡೆ ಪ್ರೂವ್ ಮಲ್ಪ ಪಂಡೆ ಬರ್ತದೆ ಬೈಜತೆ ಸೊ ಕಂಡ ನೆಂಡ ತಿಂದು ಪ್ರೂವ್ ಆಂಡವು ಸೀತಾಫಲ ಗೊಬ್ಬುದು ಬತ್ತದ ಸೀತಾಫಲ ತಿನ್ನೋದಲ್ಲ ಒಂದು ಅಂಗರಾರಿ ಹೇಳ್ದು ಕಣತ್ ಕೊಡ್ತೀನಿ ಮೂರನೇ ಪೂಜೆದ ಪಾಗೋರಿ ಚಿನ್ನೊಂದು ತಿನ್ಪುದುಲಿ ಅಮ್ಮ ಫೋಕಸ್ ಆಪ ಜನ ಕ್ಯಾಮರಾ ಏನಿಲ್ಲ ಬನ್ನಿಂಗ್ಸ್ ಪಾಡ್ರೆ ಉಂಟು ತೊಲೆ ಖಾಲಿ ಮುಜೆ ಜನ ಏರ್ಲ ಬತ್ತು ಜೀರು ಲೆತ್ತ ಸಾಕಾನ್ ಒಂಜಿ ಕಂಬ ಫಸ್ಟದ ಕಂಬ ಪಾಡೊಂದಿಲ್ಲ ಎತ್ತೆ ದ್ವಾರದ ಎದೂರು ಹೆಂಗಲ್ಲ ನೆಟ್ಟು ದ್ವಾರ ತೋಜನೆಜ್ಜೆ ಗೊತ್ತಿದೆ ನಿಂಗೆ ಅವಳುಂಟು ದ್ವಾರ ಎದೂರು ನಿಂಗೆ ಕಮ್ಮ ಪೂರ ಆದ ಬೊಕ್ಕ ವೀಡಿಯೋ ಅಲ್ಪದೆ ಬಣ್ಣ ವೀಡಿಯೋ ಮಲ್ತಂದು ಕೊಲ್ಲೋಣ ಐತೆ ಬೇಲೆ ಆಪ್ಸ್ ಐಕ್ ಬಾಯ್ ಮಸ್ತ್ ಜನಲ್ಲ ತಲೆ ನೆಟ್ಟು ಸಾಮಾನ್ಯ ಐತೆ ಗುರ್ತದಾಗಲ್ ಬತ್ತಿರ್ ತಲೆ ಇಂತಂಜಿ ತಾಟ ಪಾಡ್ರಂಡು ಜೋರು ಮಾತಿಲ್ಲ ಇಂಜಿ ತಾಟ ಪಾಡೋ ಸೆಕೆಂಡ್ ಸೀಟ್ ಬಸ್ ಅವು ಬಸ್ ಅಲ್ಲ ಅವೇ ಬಸ್ ಅಂತ ತೂತಳ ಅಂಡು ಬಣ್ಣಿಂಗ್ಸ್ ಮಾತ ಪಾಡಿಯ ತುಲೆ ಖಾಲಿ ಒಂಜಿ ಗಂಟೆದ ಬೇಲೆ ಖಾಲಿ ಈತೆ ನವುಲು ಅಂತ ಪಾಡಿಯ ಅಡೆ ಮುಟ ಪಾಡ್ದ ಅಲ್ತಿರ್ದು ಇಡೆ ಮುಟ ಪಾಡಿ ಬಣ್ಣಿಂಗ್ಸ್ ಫುಲ್ಲು ಮೇರಿತ್ತೆ ಬತ್ತಿರ್ತಲ್ಲ ಬಣ್ಣಿಂಗ್ಸ್ ಪಾಡ್ರೆ ಸುರೇಶ್ ಅನ್ನಿ ಇಡೆ ಮುಟ ಪಾಡಿಯ ಅಂದು ಮುಲ್ತಿಡ್ದು ಅಡೇ ಮುಟ ಪಾಡಿಯ ಎಂಚಂಡಿ ದಾದೆ ಅಂಡ್ ಪನ್ಲೆ ಇರು ವೀಡಿಯೋ ತೂಪರೆ ಇರು ತೂಪರೆ ಸತ್ಯ ಪೂದರ್ ದಾದೆ ಪನ್ಲೆ ಪೂದರ್ ಪನ್ಲೆ ಪನ್ಲೆ ಕುಡ್ಲ ಗೊತ್ತುನತ್ತೆ ಇರು ಗ್ರೇಟ್ ಇರು ದಾರ ಉಂಟ ಪಾಡ್ರೆ ಇಜ್ಜಿ ಬಣ್ಣಿಂಗ್ಸ್ ಇಜ್ಜಿ ಬೊಕ್ಕ ಯಾವು ಆತೆ ಯಾವ ಅವು ಅಡೆ ಗುಂಡಿ ಇರ್ದೆಪ್ಪು ಮಲ್ಲೆ ಇರ್ದೆ ಇದು ವಾರ ಇತರ ಪಾಡ್ದೊಲ್ಲಿ ಗುಂಡಿ ಅಡೆ ಗುಂಡಿ ಎಂಚ ದೆಪ್ಪರ ಮಲ್ಲೆ ಇರ್ ಪನ್ಲೆ ದಾದೆ ಬುರ್ಲು ಪೊರ್ಲು ಅಂದ್ ಅಡೆ ಪಾಡ್ರೆ ಅವಳು ತುಲೆ ಅವಳು ಕಂಬ ಉಂಡ ಕಂಬ ಇಡ ಗುಂಡಿ ತುಲೆ ಅವಳು ಆಮೇಲೆ ಗುಂಡಿ ಉಳ್ಳು ತೆಪ್ಪು ರೋಡು ಮಾನಂದ ಡಾಮರದ ರೋಡು ತೆಪ್ಪು ದಾನದ ಅದೇ ಹಾ ಇರುತ್ತೆ ಫನ್ ಪುಣ ವಿಡಿಯೋ ಅವು ಗ್ರೇಟ್ ಎಲ್ಲನೇ ಒಂದೇ ಹಿಂದೂ ಸಂಗಮಾಗ 25 ತಾರೀಕು 5 ತಾರೀಕು ಅವು ಬನ್ನಿ ಸುಣ್ಣತ್ತೆ ನಿಕ್ಕಲು ಬನ್ನಿ ಸುಣ್ಣಾಡು ಎದುರು ಪಾಡ್ಲೆ ನಿಕ್ಕಲು ಪಾಡ್ಗತ್ತೆ ಈರ್ ಪಂಡ ಪಾಡ್ಗ ಬನ್ನಿ ಎದುರು ಪಾಡ್ಲೆ ದೂರ ಮಟ್ಟ ಪಾಡ್ಲೆ ಈರೊಂದು ಸ್ಪಾನ್ಸರ್ ಅಲ್ಪ 2000 ಬೊರ್ಲು ನಮಕ್ ದೂರದ ಅದೇ ಈರ್ ಪಂಡರತ್ತೆ ನನ್ನ ಪಾಡುವೇರು ಬನ್ನಿ ಸುಣ್ಣತ್ತ ಬನ್ನಿಂಗ್ ಸೋಂಡಿ ಕಂಬ ಇಜ್ಜಿ ಕಂಬಗಲ್ಲೇ ಕರ್ತದೆ ಅಮ್ಮ ಅವು ದುಂಬುದ ಕಮ್ಮ ನಿಂತುಲೆ ನಿಂಬೆ ನಿಮ್ಮೆ ಒಂದು ಉಂದಿರ ನಾ ಅವು ಬರತ್ತೆ ಪಾಡವು ಬೊಡ್ ಚಾನ್ ತಿರ್ತಿ వచ్చి ನೆಟ್ ದಿಂದ ಅವು ನರಕ ಹೋಗಿ ನೆಟ್ ಒಂದಲ್ಲ ಪಾಡ್ಗೆ ಅಂಡ ಉಂದಿ ಜತೆ ಕಂಬ ಯಾವ ಈತೆ ಶೋಕ್ ತೋಜನ್ ತುಲೆ ಸಿಂಪಲ್ ಆದ ಶೋಕ್ ತೋಜನ್ ಅಡೆ ಬಿಡ ಪಾಡ್ರೆ ಅಯ್ಯ ಯಾವ ಜಾವ್ ಇತ್ತೆ ಆತೈಕ್ ದೋರಮಟ್ಟ ಬನ್ನ ಬೊರ್ಲು ದೋಜಿ ನಮಕ್ ಹಾ ಬೊರ್ಲು ತೋಜನ್ ಅದಾ ಅನುಭವದ ಪಾತೇರ ಹೌದಾ ರಾಸ ಒಂದೈತೆ ಯೂರೋ ಗಾರ್ಡ್ UPVC ರೈನ್ ವಾಟರ್ ಅದು ಗಟ್ಟರ್ ಬರಿಗೋಲೆ ಕಾಂಕ್ರೀಟ್ ಇತ್ತೆ ಕಾಂಕ್ರೀಟ್ ಬಿರ್ಕೊಂಡು ಹೋಗ್ಬೇರ ಇಂಜಿತ್ತು ಮಲವಲ್ಲ ಬರ ಬಾಡ್ನ ಒಡೆಗೆ ಅಲ್ಲೇ ಇದರ್ಗ ಎಸ್ ಬನ್ನಿಂಗ್ಸ್ ಮತ್ತೆ ಪಾಡ್ದಂಡು ನನ್ನ ಫುಲ್ ಬನ್ನಿಂಗ್ಸ್ ನನ್ನ ಎಲ್ಲ ಪಾಡ್ರಂಡು ದೇ ಪಂಡಾಗ ಇನಿ ಅರ್ಧ ಬನ್ನಿಂಗ್ಸ್ ಆಯ್ನಿ ఇక్కడ వీడియో అయిపోయి ఆతే ఒక బావుట మత పాడుండు కంచెది కందిత్తి జీర అంచది ఒక కంబ బర కమ్మి ఉండు అంచ కంబ కడతది ಎಲ್ಲ ಪಾಡ್ರ ನನ್ನ ఒక ದಾದ ಪಣ್ಣಗ ನಿನಿತ್ತ ಪುರಾಂಡು ಇಂತ ದಲ వీడియో ಜಾಸ್ತಿ ದಲ ಇಜ್ಜಿ ಗೊಬ್ಬರ ಬೋಯ ಎಲ್ಲಡೆ ಬತ್ತ ರೇಷನ್ ಕಣ ತಾತೆ ಇತ್ತೆಟ ಮಂತಿನ ಕೊಂಚ ಇಂಟ್ರೋ ಮಂತೆ ಅವೇ ಸ್ಪೆಷಲ್ ಮಂಡ ಏನಿತ್ತದ ಒಕ್ಕ ದಾದ ಪಣ್ಣಗ ಎಲ್ಲ ಅವೇ ಸ್ಟೋರಿ ಇಂಜಿ ಬರೆಯೋದಂತ ಬಂದತ್ತೆ ಅವು ಒಂಚೂರು ಪ್ರೋಸೆಸ್ಡ್ ಉಂಡು
പറയാനൊന്നുമില്ല എണ്ണൊന്നുമില്ല ആക്ച്വലി പണ്ട് ನಾನು ಏಪ ಶೂಟಿಂಗ್ ಒಂಜಿ 2-4 ಒಂಜಿ ವಾರ ಬೋಡಾವು ಬೊಕ್ಕೊಂಜಿ ದೆ ತೊಗೊಂಡ್ರೆ ಬರೇ ಸ್ಕ್ರಿಪ್ಟ್ ರೆಡಿ ಮಲ್ಪಂಡು ಮಸ್ತ್ ಏನು ತಾಕೊಂಡು ಅಂಚ ಅದು ತೂಕ ದಾದಾಪಣಂದು ಲೆಟ್ಸ್ ವೆಯ್ಟ್ ಬಾಯ್ ಬಾಯ್ ಕ್ಯೂಟಿ ಗುಡ್ಲ ಸಬ್ಸ್ಕ್ರೈಬ್ ಮಾಡ್ತೇಲೆ 500 ಸಬ್ಸ್ಕ್ರೈಬರ್ ಅನ್ನ ಚಾಲೆಂಜ್ ಅನ್ನ ದಾಯಿ ಪಣ್ಣಾಗ 500 ಸಬ್ಸ್ಕ್ರೈಬರ್ ಒಂಜಿ ತಿಂಗಳದಲ್ಲೇ ಅವಳು ಅಂಚ ಅದು ಅವೇ ಮಲ್ಪರೆ ನೆಕ್ಸ್ಟ್ ಬಾಯ್ ಬಾಯ್ Talk to me, numbers never lie. Add it up, that's me.